ಫಸ್ಟ್ ಏನು ಕೇಂಡೆ ಹಿಂಗೆ ನಮ್ಮ ಸನಿಲ್ ಗುರು ಫೋನ್ ಮಾಡ್ಕೊಂಡಾಗ ಅಚ್ಯುತ್ರಾವ್ನ ರೋಲು ಅವು ಜಬರ್ದಸ್ತ್ ರೋಲು ಅಷ್ಟೇ ಇರಗೆ ಮಾತ್ರ ಅವು ಸೂಟ್ ಆಪು ಇದು ಮಲ್ಪ್ಲೇನ್ ಅಂಚೆ ಪೋಯ ಎಂಕ್ ಆ ಪಾತ್ರಗೂ ಎನ್ನ ವಾಯ್ಸನ್ನು ಕೊರಿಯರ್ ಎಂಕ್ ಮಸ್ತ್ ಇಷ್ಟ. ಅಚ್ಯುತ್ರಾವ್ ಅಭಿನಯ ಮಲ್ದ ಅದ್ಭುತವಾದ ಅಭಿನಯ ಮಲ್ದಿರು ಐಕ್ ವಾಯ್ಸ್ ಕೊರ್ನಾಗ ಇಂಕ್ ಹೊರ ಜಿಮ್ ಆತನ ಅವನಿಗೆ ಥಿಯೇಟರ್ ತೋನ ಗೊತ್ತಾವು ಯಾನು ಎತ್ತು ಇನ್ವಾಲ್ವ್ಮೆಂಟ್ ಆದ ಹಿಂಗೆ ಮಲ್ತದೆ ಅಂದ ಬಂಗ ಅಂದ ಇಂಕ್ ಒಂಜಿ ಆ ಜನ ಅಚ್ಯುತ್ರಾವ್ ಚೇಂಜ್ ಆಪಿರತ್ತ ಚೇಂಜ್ ಆಗ್ಬೇಕಾದ ವಾಯ್ಸ್ ಮಾಡ್ಯುಲೇಷನ್ ಅಂತೆ ಏನಾನು ಎಲ್ಲಿ ದಿಂಚಲ್ಲ ಎನ್ನ ಅಜ್ಜಿ ಹೆಂಗೆ ಏನಾನು ಮೀಪಾದು ಅಂಗಿ ಚಡ್ಡಿ ಪಾಡ್ದು ಬುಕ್ ಕೊರ್ದು ಪಟ್ಟರ ಮಾಡ ಕೈ ಮುಗ್ಯವ್ ನಾಲ್ಕೈತಾಯ ಕೈ ಮುಗಿ ಪ್ರತಿ ಇಲ್ಲಲ್ಲ ಇದನ್ನ ಕಾರ್ಣಿಕ ತೋಜವ್ರು ಈತೆಲ್ಲ ಜೋಕುಲ್ ಸಾನು ಅಜ್ಜ ಹೆಂಗೆ ಮುಂದ್ಕೋರು ಕೇನು ಎಲ್ಲಿ ಜೋಕುಲ್ ಲೂಡಗೊಬ್ಬನಾಗ ಬಂತ ಸ್ವಾಮಿ ಅಜ್ಜರು ಆಜಿ ಬರಾಡು ಅಂತ ಒಂಜಿ ಅಜ್ಜನ ಶೂಟಿಂಗ್ ಆದ ಬರ್ಸದ ಇಡೀ ಇಂದು ಇತ್ತು ದೊಂಬುಡಿ ಎಂಕ್ಲಿಗೆ ಒಂಜಿ ಎಂಕಲ್ ಗಂಟೆ ಅಸೋಸಿಯೇಟ್ಸ್ ಬೂರ್ದೆ ಒಂಜಿ ಮುಗಲಾದ ಒಂಜಿ ಬರ್ಸ ಬೈದಿನ ಬರ್ಸ ಬತ್ತೀನಿ ಅಜ್ಜೆ ಕುಲ್ದಿನ ಜಾಗೇನು ಬೆಕ್ಕೊಂದು ಹೋಯ್ ನಿಂಚ ನೀರು ಪ್ರಯಾಣಲ್ಲ ದೈವಗೂ ಆರ್ಬೋಡು ಏತೋ ಕಿಲೋಮೀಟರ್ ದೂರ ಹೊಡೆದು ದೈವ ಓಣಿ ಒರ್ನ್ಕೋ ಕಂಡ ರೋಡ್ ಕ್ರಾಸ್ ಆದ ಬಟ್ನ ಇಲ್ಲಲ್ಲಿ ಬತ್ತು ದೈವ ಆತು ದುನ್ನದ ಅನಿಲ್ ತುಂಬೊಂದು ಬತ್ತು ಪಾರ್ಕ್ ಕುಲ್ದು ಜನಕ್ಕೂ ಬಕ್ಕ ಬರೋದು ಅವು ಏತ್ ಫಾಸ್ಟ್ ಬೈತಂದ ಬಕ್ಕ ದೈವದ ಕಲೆಗಾರನಿಕದ ಬಕ್ಕ ದೈವಲ್ಲಿ ಇಂಗ್ಲೆಂಡ್ ಕೈ ಬಿಡ್ತಿಲ್ಲ ಅಜ್ಜ ಸತ್ಯ ಸತ್ಯ ಅಜ್ಜ ಬಂಡಿ ಪಿರೋಡು ಉಳ್ಳೇರಂದು ಗ್ಯಾರಂಟಿ. ಸರ್ ಸುರುಕಾದ ನಮಸ್ಕಾರ. ನಮಸ್ಕಾರ. ಬಾರಿ ಖುಷಿ ಒಂದುಂಡು ಇನಿ ನಮ್ಮ ಕಾಂತಾರ ಸಿನಿಮಾ ತುಳುಟು ಬರಂದುಂಡು ಐತ ಡಬ್ಬಿಂಗ್ ವರ್ಷಂದ ಟ್ರೈಲರ್ ಕೂಡ ಬಿಡುಗಡೆ ತೂದು ಮಸ್ತ್ ಖುಷಿ ಅಂಡ್ ಕಾಪಿಕಾಡ್ ಮಾಸ್ಟರ್ನ ವಾಯ್ಸ್ ಆ ಟ್ರೈಲರ್ ಹೈಲೈಟ್ ಅದಕ್ಕೆ ಏನಂದು ಅಂಚ ನಮ್ಮ ತುಳುವೇರ್ಲಾವಡ್ ಕನ್ನಡ ಪ್ರೇಕ್ಷಕರ್ಲ ಕೇಂಡೇರು ಕಾಪಿಕಾಡ್ ಮಾಸ್ಟರ್ ಪಾತಿರ್ಪಲೆ ಡಬ್ಬಿಂಗ್ ಪ್ರೊಸೆಸ್ ಎಂಚೆತ್ತುಂಡು ಏದಿನ ನಡತುಂಡು ಐತ ಜಾಲಿದ ಬಗ್ಗೆ ಒಂತೆ ಪನ್ಲೆ ಬಂಗ ಆಂಡಾರೆಗ್ ಈಸಿ ಆಂಡ ಒಂತೆ ವಿಷಯ ತೆರಿಪಲ್ಲೆ ಬಂದು ಐಕೋಸ್ಕರ ನೀ ವಿಡಿಯೋ ಬಂತೊಂದುಲ್ಲ ಸುರುಕಾದ ಏನು ನಾನು ಒಂದು ಬಂದಾಗ ಕಾಂತಾರದ ಒಂಜಿ ಆತ್ಮಲ್ಲ ಒಂಜಿ ಮೈಲಿಗಲ್ಲು ಮಲ್ತಿನಂಚಿನ ಸಿನಿಮಾ ಒಂಜಿ ಋಷಭನು ಒಂಜಿ ಅರ್ನ ಒಂಜಿ ಅದ್ಭುತವಾದ ಪ್ರತಿಭೆನ ಅನಾವರಣ ಮಲ್ತಿನ ಸಿನಿಮಾವು ಐಟ್ ಎಂಕೊಂಜಿ ಅವಕಾಶ ತಿಕ್ಕಣತ್ತ ಒಂಜಿ ಡಬ್ಬಿಂಗ್ ಮಲ್ತಾಂಡ ಅವಕಾಶ ತಿಕ್ಕಣತ್ತೆ ನಾನು ಮನಸ್ಸು ಸಂತೋಷ ಪಡೆ. ಫಸ್ಟ್ ಏನು ಕೇಂಡೆ ಹಿಂಗೆ ನಮ್ಮ ಸನಿಲ್ ಗುರು ಫೋನ್ ಮಾಡ್ಕೊಂಡಾಗ ಅದು ರಿಷಬ್ ಸರ್ಲ ಬಂಡೇರು ಒಂದು ಅಚ್ಯುತ್ರಾವ್ನ ರೋಲು ಅವು ಜಬರ್ದಸ್ತ್ ರೋಲು ವಿಜ್ಜಿ ಅವು ಏನನ್ನು ಮಾಸ್ಟರ್ ಅಂತಾರೆ ಮಾಸ್ಟರ್ ಇರಗೆ ಮಾತ್ರ ಅವು ಸೂಟ್ ಆಪು ಇದು ಮಲ್ಪ್ಲೇನ್ ಅಂಚೆ ಪೋಯ ಪೋದು ಯಾನು ಒಂದು ಹೆಂಗೆ ಸಿನಿಮಾ ದೂತಾಯನು ಬಟ್ ಹೆಂಗೆ ನೆಟ್ಟು ಈತು ಉಂಡಾಂದು ಹೆಂಗೆ ಬಕ್ಕ ಗೊತ್ತಾಯ್ತು ಆಯ್ತಾ. ಕೆಲವು ಸರ್ತಿ ಹೆಂಗೆ ಕೆಲವು ಡೈಲಾಗ್ಗಳು ಮಸ್ತ್ ರೋಮಾಂಚನ ಹಂಗೆ ಗುರುವನ ಕೆರ್ನಾಗ ಗುರುವನ ಮಡ್ರನಾಗ ಕೆಲವು ಅಚ್ಯುತ್ರಾವ್ ಅಭಿನಯ ಮಲ್ದ ಅದ್ಭುತವಾದ ಅಭಿನಯ ಮಲ್ದಿರು ಐಕ್ ವಾಯ್ಸ್ ಕೊರ್ನಾಗ ಹೆಂಗೆ ಹೊರ ಜಿಮ್ ಆತನ ಅವನಿಗೆ ಥಿಯೇಟರ್ ತೋನ ಗೊತ್ತಾವು ಯಾನು ಎತ್ತು ಇನ್ವಾಲ್ವ್ಮೆಂಟ್ ಆದ ಹಿಂಗೆ ಮಲ್ತದೆ ಅಂದರೆ ಟೋಟಲಿ ತುಳುಟು ಒಂದು ನಮ್ಮನೆ ಸೊಗಡು ನಮ್ಮನೆ ಭಾಷೆದ ಸಿನಿಮಾ ಕನ್ನಡ ಅಂಡಲ ಐಟ್ ಉಪ್ಪುನು ನಮ್ಮ ಕತೆ ನಮ್ಮ ದೈವಲು ನಮ್ಮ ನಂಬಿಕೆಲು ಒಂದು ನಂಗೆ ತುಳುಟು ಆನಾಗ ಮಸ್ತ್ ಕಾಯ್ತಲ್ಲ ಅವನು ಕನ್ನಡೇ ಮಸ್ತ್ ಕಾಯ್ತಲ್ಲ ಆತನು ಮಾತೆಲ್ಲ 7 ಸಾರಿ 8 ಸಾರಿ 10 ಸಾರಿ ತುಯ್ನಕ್ಲೆ ಉಪ್ಪುನು ಬಟ್ ತುಳುಂದು ಬಂದಾಗ ಒಂಜಿ ಮಾತೆಲ್ಲ ತುಯ್ಯರಂಡ ಅವು ನಮ್ಮ ಸಿನಿಮಾ ತುಳು ಸಿನಿಮಾ ಅಂದೇ ಆಪಣವು ಪಂಡ ಅಂಚ ಉಂಡ ಆಯ್ತಾ ಆಯ್ತಾ ಪೋಪಿನ ಸ್ಟೈಲ್ ಬೊಕ್ಕ ಆ್ಯಟಿಟ್ಯೂಡು ಋಷಭ್ನ ಒಂಜಿ ಅಭಿನಯ ಋಷಭ್ನ ಅಭಿನಯ ಮಲ್ದಿನತ್ತವು ಅವು ದೈವಲೆ ಮಲ್ಪದಿನ ಅಭಿನಯ ಅಂಚೆ ಪರಕಾಯ ಪ್ರವೇಶವನ್ನು ಬೇರೆ ನನ್ನ ಕೊಡೋರ ಮಲ್ಪಲೆ ಋಷಭ್ ಬಂಡ ಋಷಭಗೆ ಮಲ್ಪೆರ ಅಂಚಿನ ಅದ್ಭುತ ಅಭಿನಯ. ನೀ ಕಾಂತಾರ ಯಾನಿ ನೀ ಬಾಂಬೆ ಮರಣಿ ಪೋಯಿನಪ್ಪಗಲ್ಲ ಹೊಸೈಡ್ ಇಂಕಲ ನಾಟಕ ಇತ್ತನು ಅವಳು ಮೂಜಿ ಶೋಪ ಒಂದುಂಡು ಮುರಣಿ ಇತ್ತಲ್ಲ ಅಂದ್ರೆ ಇತ್ತಲ್ಲ ಮೂಜಿ ಶೋಪ ಒಂದುಂಡು ಮೂಜಿ ಶೋಲ್ ಹೌಸ್ಫುಲ್ ಮರಾಠಿದಲ್ಲಿ ಟೊಪ್ಪಿದಿ ಒಂದು ಮಾತು ಪೋಪಿನಿ ಕಂಟಾರ ಕಿದರ್ ಜಾರ ಕಂಟಾರ ಅದಕ್ಕೆ ಕೇಳಿ ಯಾನು ಹೊರ ಥಿಯೇಟ್ರ್ ಪೋಯ ಹೊರಗ ಅವೇ ನಮ್ಮನೆ ಬೊಬ್ಬೆ ಎಂಕ್ಲ ಥಿಯೇಟ್ರ್ ಎಂಕ್ಲ ಡ್ರಾಮಾ ಇಮೇಟ್ ಮೂಲ ಥಿಯೇಟ್ರು ಅವೇ ನಮ್ಮನೆ ಬೊಬ್ಬೆ ಹಿಂದಿ ಎತ್ತೊಂಜಿ ಹೆಮ್ಮೆ ಪಂಡ ಹೆಂಗೆ ನಮ್ಮ ಕರಾವಳಿ ಸೈಡ್ದ ಸಿನಿಮಾ ಇನಿ ವರ್ಲ್ಡ್ ವೈಡ್ ಗ್ರೇಟ್ ಅವು ಪ್ರೌಡ್ ನಂಗೆ ಪ್ರೌಡ್ ಮೂಮೆಂಟ್ ಅವು ಏರೆಗೆ ಋಷಭ್ನವಿತ್ತು ಖಂಡಿತ ಒಂಜಿ ಅವು ಅರ್ನ ಸ್ಮೃತಿ ಪಾಟಲ್ಗೂ ಬೈದಿನತ್ತ ಕತೆ ಐನು ಎಸ್ಟಾಬ್ಲಿಷ್ ಮಾಡ್ತಿನ ರೀತಿ ಬಕ್ಕ ಐಕ್ ತಕ್ಕ ಪಾತ್ರಗಳು ಒಂಜೊಂಜಿ ಸೃಷ್ಟಿ ಆತಿನ ರೀತಿ ನಮ್ಮ ತುಮಿನಾಡು ಅವಾರ್ಡು ದೀಪಕ್ ರೈ ಅವಾರ್ಡು
ನಮ್ಮ ಸನಿಲ್ ಗುರು ಮುಕ್ಳೇನು ಯೂಸ್ ಮಲ್ದಿನ ರೀತಿ ಬೊಕ್ಕ ಪ್ರತಿ ಒರಿಯನಲ ಬಂಗ ಆಯ್ತು ಆ ಸಿನಿಮಾ ತೋಜುನು ಯಾಮ್ರನ್ ಕರೆಕ್ಟ್ ಡಬ್ಬಿಂಗ್ ಅನ್ನಗಂತೂ ಇನಿ ಪ್ರತಿ ಒರಿಯನಲ ಬಂಗ ತೋಜುನು ಆ ರಾತ್ರಿದ ಶಾರ್ಟ್ಸ್ ಪೂರ ಅದ್ಭುತ ರಾತ್ರಿದ ಶಾರ್ಟ್ಸ್ ಆ ಸುಲಭ ತವಾಗ ಬರ್ಸಲ್ಲ ಇತ್ತನು ಕಾರು ಇತ್ತು ಮೂಡ್ಸೂರ ಪಾಡ್ ಮಲ್ದಿನಕ್ಲು ಬಂಗೋಡು ಅದ್ಭುತ ಅದ್ಭುತ ಇಂಕ್ ರೋಮಾಂಚನ ಡಬ್ಬಿಂಗ್ ಅನ್ನಗ ಇತ್ತೆ ರಿಲೀಸ್ ಆದ ಆಲ್ಮೋಸ್ಟ್ ಒಂಜಿ ತಿಂಗಳು ಹೊಡೆದು ಮಿತ್ತು ಕರಿಂಡ್ ಇರ್ ಕನ್ನಡ ಎತ್ಸಲ್ಲ ತುಯ್ಯಾರಿ ಸಿನಿಮಾ ಯಾನ್ ಫಸ್ಟ್ ಕೊರತೀಯ ಬೊಕ್ಕ ರಡ್ ಸರ್ತಿಯೇ ಬೊಕ್ಕ ಪಾಕ ಸರ್ತಿ ಯಾನು ದಿಕ್ ಸಿನಿಮಾ ಒಪ್ಪೊಂಡ ಸೈಡ್ ಉಂತದ್ದು ಒಂಜಿ ಗಂಟೆ ಅರ್ಧ ಗಂಟೆ ತೂದು ಬರ್ಬಿ ಅಡೆಗೆ ಸೈಡ್ ಅವು ಯಾನು ಹೊರವರು ನಮ್ಮ ಕರ್ಣಣ್ಣಲ್ಲಿರೋದು ಕರ್ಣಣ್ಣಡ ಪಾತ್ರೆ ಬಂದಾಗ ಕಂತರ ಇಟ್ಟುಂಡು ಹೋಗಿ ಇಟ್ಟುಂಡು ರಪ್ಪ ಹೋದು ಒಂಜಿ ಅರ್ಧ ಗಂಟೆ ಅವರು ತೂದು ಬರ್ಪೆ ಕೆಲವು ಪಾರ್ಟ್ ತುಳು ಡಬ್ಬಿಂಗ್ ಮಾಸ್ಟ್ರೆ ಇರ್ನ ಒಟ್ಟಿಗೆ ಏತ್ ದಿನ ಇತ್ತಂಡು ಬೊಕ್ಕ ಎಂಚ ಆಂಡು ಓವರ್ ಆಲ್ ಅನುಭವ ಒಂಜೇ ದಿನ ಒಟ್ಟು ಹೆಂಗೆ ಒಂಡೆ ಆತು ಒಂಜೇ ದಿನ ಒಟ್ಟು ಮುಗಿತದೆ ಬೊಕ್ಕ ಸ್ಟ್ರೈನ್ ಆಪನ ಬೊಚ್ಚಿ ಬಂದು ಬೈಯಾನಗ ಯಾನು ಮಲ್ತು ಬೈದಲ್ಲಿ ಇಂಕ್ ಬಟ್ ಅವು ಲಾಸ್ಟ್ದ ಕೆಲವು ಡೈಲಾಗ್ ಬಾರಿ ಪಂಚ್ ಅಚ್ಚುತರಾವು ಅದ್ಭುತವಾದ ಮಲ್ಲೇರು ಐನು ಯಾನು ಫ್ರೆಶ್ ಎಲ್ಲ ಕಾಣೆ ಮಲ್ಪೇಂಡು ಒಂದು 4 ಲೈನ್ ಮನದನಿ ಕಾಣೆಬೋದು ಮಲ್ತೆ ಅವಕ್ಕ ಟೋಟಲಿ ಎಂಕ್ ಆ ಪಾತ್ರಗೂ ಎನ್ನ ವಾಯ್ಸನ್ನು ಕೊರಿಯರ್ ಇಂಕ್ ಮಸ್ತ್ ಇಷ್ಟ ಅಂಡು ಒಕ್ಕ ಅಕ್ಕಲ ಬಂಡೇರು ಒಂದು ಅಚ್ಚುತರಾವ್ ಪಾತ್ರಲೆಕ್ಕನೆ ಹಾಕೊಂಡು ಮಾಸ್ರೆ ಅವು ನೀಟ್ ಬೈದನು ಬಾರಿ ಕ್ಲೀನ್ ಅದು 100% ಕೋಟೆ ಟ್ರೈಲರ್ ಎಲ್ಲ ಪ್ರೂವ್ ಆಂಡ್ ಅಂದ ರಿಷಬ್ ದಾದ ಬಂಡೇರು ಮಾಸ್ಟ್ರೆ ಇರೈ ಕೋಡೆ ಫೋನ್ ಮಾಡ್ತೀರಿ ರಿಷಬ್ ಕೋಡ್ ಬಂಡೇರು ಅಣ್ಣ ಭಾಳ ಚೆನ್ನಾಗಿ ಭಾಳ ಸೂಪರಾಗಿ ಮಾಡಿದ್ದೀರಿ ಬಂಡೇರು ಯಾವ ರಿಸಲ್ಟ್ ಯಾನು ಇಂಕ್ಲು ನಮ್ಮದಾದ ಆಳ ಇರಲಿ ಆತು ಶೋಕೆ ತುಮಾರೆ ಮುಕ್ಕಲ್ಲ ಕರೆಕ್ಟ್ ಅವಕ್ಕೆ ಇಂಕ ಒಂದು ಸಂಶಯ ಆಯ್ತು ಬಟ್ ಎಂಕ್ ಡಬ್ಬಿಂಗ್ ಆಯ್ ಬೊಕ್ಕ ಯಾನ್ ಕೇರ್ನಗನ ಇಂಕೆ ಓ ಕರೆಕ್ಟ್ ಬೊಕ್ಕ ಅವ್ಲು ಎತ್ತಿನಕಲ್ಲ ಬಂಡೆ ಋಷಭ ಮೇರು ಅಚ್ಚುತರಾವ್ ಪಾತ್ರಲೆಕ್ಕನೆ ಆತನು ಮಸ್ತ್ ಖುಷಿ ಆಗ ಒಂಜಿ ಪನ್ಪುಂಡ ಮಾಸ್ಟರ್ ಎಂಜಂದ್ ಪನ್ನಗ ಐತೆ ಡಬ್ಬಿಂಗ್ ಪ್ರೊಸೆಸ್ ಓವಾಂಡಲ ಒಂಜಿ ಸೀನ್ ಇರಗ ಒಂಜಿ 2-3 ಸಲ ಪನಿಯರ ತಿಕ್ಕದಂಡೆ ಓ ಪಂಡ ಜನಕ್ಲೆಗ್ ಒಂಜಿ ಕ್ಯೂರಿಯಾಸಿಟಿ ದೇ ಪನ್ನಗ ಅಚ್ಯುತ್ ಕುಮಾರ್ ಅಂದ್ ಪನ್ನಗ ಕನ್ನಡ ಅರೆಗೊಂಜಿ ಸ್ಥಾನಮಾನ ಅವು ಅರೊಂಜಿ ಆಕ್ಟಿಂಗ್ ಒಂದುಲ ಬೇತೆ ರೀತಿ ದೇ ಪಂಡ ನಮ್ಮ ತುಳುತ ಬೇತೆನೆ ಕನ್ನಡದ ಬೇತೆನೆ ಬಟ್ ತುಳುಕು ಬೋಡಾಯ್ಲಕ್ಕ ಒಂಚೂರು ಚೇಂಜ್ ಮಾಡ್ದ ಫಾರ್ ಎಕ್ಸಾಂಪಲ್ ಯಾನ್ಲ ಅಚ್ಯುತ್ ರಾವ್ಲ ರಿಷಬ್ ಸರ್ಲ ಒಂಜಿ ಬರ್ಪಿನ ರಾತ್ರಿ ಪನ್ನಾಗ ಅವು ಅವದಾನ ಅಡಿಯ ಅವ್ನು ಬೈಕ್ ಡ್ರಾಪ್ ಅಂತ ಮರೆ ಅವು ಅವು ಮಲ್ತೀವಿ ಬಟ್ ಅವ್ಲು ಐದು ಬಕ್ಕದ ಪುರ ಕೆಲವು ಬಲಿಪುನ ಕೆಲವು ಡೈಲಾಗ್ ಉಂಡು ಅವು ಒಂದು ಚಿಕ್ಕಲಿ ಪಾಡ್ಲಕ್ಕೆ ತಿಳ್ಕೆ ಬರು ಅವು ಕನ್ನಡ ತಿಕ್ಕು ತುಳು ಕಾಂಡ ಕರೆಕ್ಟ್ ಎಡ್ಡೆ ತಿಕ್ಕ ಬಂಗಂದ ಆಯ್ನಿಂಕ್ ಒಂಜಿ ಆ ಚೇಂಜಸ್ ಆ ಜನ ಅಚ್ಚುತರಾವ್ ಚೇಂಜ್ ಆಪಿರತ್ತ ಚೇಂಜ್ ಆಯ್ ಬಕ್ಕದ ವಾಯ್ಸ್ ಮಾಡ್ಯುಲೇಷನ್ ಒಂತೆ ಬೇತೆ ಟೈಪ್ ಕ್ಲೈಮ್ಯಾಕ್ಸ್ ಅಂತ ಬೇತೆನೆ ಉಂಡು ಆ ಟೇಬಲ್ ದ ಸೀನ್ ಹಿಡಿದು ಬೊಕ್ಕ 5 ಬೊಕ್ಕ ಒಂತೆ ಗಡಸು ಬತ್ತನು ಲೈಕ್ ಗೊತ್ತಾತಂಡಿಯ ನಿಜ ವಿಷಯ ನನ್ನ ಜಾಗ್ರತೆ ಅಂಚಿನ ಬಾತಿರ್ದೆ ನಾವು ಸೈಲೆಂಟ್ ಆದ ಬಾತಿರ್ದೆ ಬೊಕ್ಕ ಖುಷಿ ಆಯ್ನಿಂಕ್ ಗುರುವಾನ್ ಕೆರ್ನಾಗ ಡೈಲಾಗ್ ಉಂಟು ಕೆಲವು ಜೀಪುಡ್ಲೆ ಕತೆ ಬಂಡದು ಅವಳು ಫ್ಲ್ಯಾಶ್ ಬ್ಯಾಕ್ ಹೋಗ್ಬಿಡದು ಕೆರ್ಪುನ ಆ ಜೀಪುಡು ಅವು ಮಾತ್ರ ಇಂಕ್ ಮಸ್ತ್ ಖುಷಿ ಆಯ್ನ ಪ್ಲೇಸ್ ಅವು ಏನು ಡೈಲಾಗ್ಲ ಅವಳು ಕರೆಕ್ಟ್ ಸೂಟ್ ಆತಂಡು ಅವಳು ಅವು ನೆರ್ದು ಕೆರ್ಪುನ ಉಂಡತೆ ಅಂದು ಅವು ಭಾರಿ ಇಷ್ಟ ಆಯ್ತು ಸೀನ್ ಅವು ಒಂಜಿ ವಿಷಯ ಮಾಸ್ಟರ್ ಕೇನು ಬಂದಂಡ ಐತೆ ಕನ್ನಡ ಕಾಂತಾರ ಸುರುಕು ಬತ್ತನತೆ ಇರಿಗೆ ನಿಜವಾದ ಸಿನಿಮಾನು ಸುರುತ ಸುಲದ ಉನಗ ಒಂಜಿ ಮನಸ್ಸಿಟ್ಟು ಬತ್ತಂಡ ತುಳುವೆ ಅದು ಎಂಕ್ ದಾಯ ಇಂಚಿನ ಪಿಕ್ಚರ್ದ ಆಲೋಚನೆ ವೈದ್ಯಜಿ ನಮಕ್ಲ ಮಂದುಲಿತ್ತನತ ದಯಪಂಡೊಂದು ತುಳುವೇರ್ನ ಪ್ರಶ್ನೆ ಮಸ್ತ್ ಜನ ಬಂಡೇರು ಕಾಪಿಕಾಡ್ ನಂಚಿನ ಮಸ್ತ್ ಜನ ಎಡ್ಡ ರೈಟರ್ ಸುಳ್ಳೇರು ಈ ಕತೆ ತುಳು ತಕ್ಲಿಗೆ ದಾಯಗ ಆಲೋಚನೆ ಮಂಡೆ ಬೈದಂದು ಬಟ್ ಯಾನ್ಲ ಅರ್ಜುನ್ಲ ಒಂಜಿ ಶೋಕದ ಕತೆ ಮಲ್ತಿದ್ದ ದೈವದನೆ ಕತೆ ಒಂಜಿ ಒರಿಜಿನಲ್ ಆತಿನ ಘಟನೆ ನನ್ನ ಮನ್ಪೇರ್ ಇತ್ತಾರೆ ಅದು ಎತ್ತೀನಿ ಎಂಕ್ಲು ಸ್ಕ್ರಿಪ್ಟ್ ಮಲ್ತಿತ್ತಾವು ಸ್ಕ್ರಿಪ್ಟ್ ಮಂಟ ಕಂಪ್ಲೀಟ್ ಆದಿಜ್ಜಂಡು ಬಟ್ ದೈವದನೆ ಕತೆ ಒಂಜಿ ಊರುಡು ಆಯ್ನ ಘಟನೆಯನ್ನು ಪತೊಂದು ಬೊಕ್ಕ ಇಂಕ್ಲೆಗ್ ದಾದಾಂಡು ಬಂದಾಗ ನಮ್ಮ ಪೂರಾ ಸರ್ವ ಧರ್ಮದ ಸರ್ವ ಮತ ತಕ್ಕಲ ತೂವಡು ಅವು ಮಲ್ತನ ತೂವಾಯರು ದೈವದ ಅವು ಕ್ರಿಶ್ಚಿಯನ್ ತಕ್ಲಿಗೆ ಅವು ಆತ ಸೂಟ್ ಆಬುಜಿ ಆಂಡ ಕಾಂತಾರನ್ನು ಮಾತಾಡ್ಲತ್ತು ಏರತ್ತೆ ಐಟ್ ಪಂಡ ಕಮರ್ಷಿಯಲ್ ಇತ್ತಿನ ಅಂದ್ ಕಮರ್ಷಿಯಲ್ ಇತ್ತಿನ ತುಳುಟು ಐಕ್ ಎಂಕ್ಲ ಇನ್ನು ಒಂದು ಮಲ್ತ ಐಕ್ ಅಜ್ಜನ ಸಿನಿಮಾ ಬರ್ಸ ಇತ್ತು ಕೊರಗಜ್ಜನ ಕರೆಕ್ಟ್ ಅಂದ್ ಅವು ಲಾಸ್ಟ್ಗೆ ಅಜ್ಜ ಅರ್ಜುನ್ಗೂ ತೋಜುಂತಲೆ ಗೆಜ್ಜೆ
ಅತ್ತು ಬಾಲೆಗ್ ಸುರುಡು ದಿಂಚಲ್ಲ ಆಯವ್ಲ ಆಶೀರ್ವಾದ ಅಂತ ಅವು ಆ್ಯಕ್ಚುಲಿ ಅವೇ ಬೇಸ್ ಅವು ಬಟ್ ತುಳುಕನಾಗ ನಂಗೆ 10 ಕೋಟಿ ಖರ್ಚು ಮಾಡ್ತಾರೆ ಸಾಧ್ಯ ಬಟ್ ಆಯ್ತಾ ಕಮರ್ಷಿಯಲ್ ಅನ್ಮಲ್ತ ಇನ್ನು ಫೈಟ್ಸ್ ಗೀಟ್ಸ್ ಅವು ಮತ್ತು ಮಲ್ದಾನ ಮಂಡ್ಯಗೆ ಬೈದಿಂದಿಜ್ಜಿ ಎಂಕ್ಲು ಕಾಂತಾರ ಬತ್ತಿ ಹೋಗ ಎಂಕ್ಲ ಅರ್ಜುನ ಎಲ್ಲ ಕುಲೊಂದು ಎಂಕ್ಲ ಟೀಮ್ ಕುಲೊಂದು ಪಾತಿರ್ತದೆ ನಮ್ಮ ನೇನು ಮಲ್ತದಿತ್ತ ಕತೆ ನಾವು ಬಕ್ಕ ನೆನಪಂಡು ಕೊಡ ಮಲ್ತ ನಾವು ಏತ್ಕೊಂಡಲ್ಲ ಅತ್ತೆ ಒರಿಜಿನಲ್ ಒಂಜಿ ತಂತಿರ್ದಾರನ ಪಿರಾವಡ್ ಹೋಗುದು ದೈವದ ತಂತಿರ್ದಾರನ ಕೋಲದ ಯಜಮಾನ ಅರೆ ಪ್ರಯಾಣ ಮರ ಯಾರು ಬುಡ್ಚಿನ ಬರೀಕ್ ಮನ ಪೇರು ಪ್ರಯಾಣಲ್ಲ ದೈವಗೂ ಆರ್ಬೋಡು ಕರೆಕ್ಟ್ ಏತೋ ಕಿಲೋಮೀಟರ್ ದೂರ ಹೊಡೆದು ದೈವ ಓಣಿ ಒರ್ನ್ಕೋ ಕಂಡ ರೋಡ್ ಕ್ರಾಸ್ ಆದ ಬಟ್ ನಿಲ್ಲಲ್ಲಿ ಬತ್ತುಂತಿದ್ದೀನಿ ಇಂಗ್ಲು ಮಂದಿನ ಕತೆ ನಿಲ್ಲಲ್ಲಿ ಬತ್ತುಂತದ್ದು ನಿಂಚ ಬಟ್ರ ಚಪ್ಪುಂಡೆ ಜಗಂಡೆ ನಾನೇ ಬತ್ತ ದೈವ ಹಾತು ದುನ್ನದ ಅನಿಲ್ ತುಂಬೊಂದು ಬತ್ತು ಪಾರ್ಕ್ ಕುಲ್ದು ಜನಕ್ಕೂ ಬಕ್ಕ ಬರೋದು ಅವು ಏತ್ ಫಾಸ್ಟ್ ಬೈತಂದ ಅವಾಗ ದೈವದ ಕಲೆ ಕಾರ್ಮಿಕದ ಆತಿನ ಘಟನೆ ಹತ್ತು ಮೇ ಇರ್ಮೇನ ಅಷ್ಟಕ್ಕೆ ಏನಾಗನೆ ನಾನೇ ಬರ್ತೇನೆ ಬಕ್ಕ ತಪ್ಪು ಮುಕ್ಳು ಕೇಳಿರು ಎರಡು ಬಟ್ರೆ ಅರೇನು ಬೊರ್ಚಿಂದ ಬಂದಿನಾಗಲ್ಲ ಬೊರ್ಚಿಂದ ಬಂದಾಗಲಿ ಅದು ಬಕ್ಕದ ಅದಕ್ಕೆ ನೇಮ ಹೊಡತ್ತ ಪಣ್ಣೇರು ಇಂಚ ಅದೊಂದು ಬಚ್ಚಿರಿ ನಿಂಚ ಜದಿದ್ದೆ ನಡೆಗೆ ಪುಂಚಿದ್ದಕ್ಕೆ ನಿಂಚ ಹೋಗಿ ಒಂಚಿನ ಪಿರಬೈದು ದೈವ ಒಂದು ಸತ್ಯ ಘಟನೆ ಅಂಚ ಬಾರಿ ಶೋಕದ ಒಂದು ಮಲ್ತಿತ್ತ ಎಂಕಲ್ ಒಂಜಿ ಲೈನ್ ಒನ್ ಲೈನ್ ಮಲ್ತಿತ್ತ ಐದು ಬಕ್ಕ ಮಲ್ತ ಕ್ಯಾನ್ಸಲ್ ಮಾಡ್ತ ಒಂದು ಬತ್ತಿ ಬಕ್ಕ ವಿಷಯ ಪಾತಿರ್ತ ಎಂಕ್ ಲೈನ್ ಈರ್ ஒரு ವೀಕ್ಷಕೆ ಅದು ತೂನಾಗ ಕಾಂತಾರ ಕನ್ನಡ ವರ್ಷನ್ ಈರ್ ಮಸ್ತ್ ಎಂಜಾಯ್ ಮಂದಿನ ಪಾತ್ರ ಅವು ಮಾಸ್ಟ್ರೆ ಹೆಂಗೆ ಮಸ್ತ್ ಪಾತ್ರ ಹೆಂಗೆ ಖುಷಿ ಆತೀನಿ ಋಷಭ್ ಅವು ರಿಷಬ್ನ ಪಾತ್ರದಲ್ಲಕ ತೋಜವು ಅವು ಶಿವೆ ಬಂಡ ಒಂಜಿ ಜೀವಿಸಿದೆ ಓಲ ಒಂಜಿ ಸಜ್ಪಣ ಅವಲ ಮೂಲ ಒಂಜಿ ಹಳ್ಳಿಡು ತೂವಿನ ಕ್ಯಾರೆಕ್ಟ್ರು ಯಾನು ಹಳ್ಳಿಡು ಪುಟ್ಟಿನ ಹಿಡ್ದವ್ರ ಹೆಂಗೆ ಅವು ಕ್ಯಾರೆಕ್ಟ್ರ್ ಭಾರಿ ಟಚ್ ಆಂಡವು ಒಂಜಿ ಬಿಂದಾಸ್ ಕ್ಯಾರೆಕ್ಟ್ರ್ ಬೊಕ್ಕ ಓಲ್ಲ ಉಂತುದು ಪಾತೆರ್ ನಿಜ್ಜವು ಅವು ಕೆಲಸೋಡೆ ಪಾತಿರ್ನು ಅವು ಕ್ಯಾರೆಕ್ಟರ್ ಅವು ಹೆಂಗೆ ಮಸ್ತ್ ಇಷ್ಟ ಅಂಡು ಬಕ್ಕ ಬಾಕಿದ ಪೋಷಣ್ ಇತ್ತು ಪ್ರಕಾಶ್ ತುಬಿನಾಡ್ನ ಒಂಜಿ ಡೈಲಾಗ್ ಕಮ್ಮಿ ಆಂಡಲ ಮರಂಪುಡು ಅವ್ರ ದೀಪಕ್ ಎತ್ತು ನ್ಯಾಚುರಲ್ ಎತ್ತು ಒಂಜಿ ಮುಗ್ಧತೆಡು ಒಂಜಿ ಡೈಲಾಗ್ ಅರ್ನ ಕೂಜಲ್ ಬೋತ ಸೊಪ್ಪು ಕಡಕ ಅವರ ಭಾರಿ ಶೋಕದ ಕ್ರಿಯೇಷನ್ ಬಕ್ಕ ಅಲ್ಪ ಸಪ್ತಮಿಗೌಡ ಆ ಪಾತ್ರಕ್ಕೂ ತಕ್ಕ ಅಲ್ಲಿನ ಬದಲಾವಣೆ ಮಲ್ದಾಗ ಅಲ್ಲಿ ಇಂಚ ಮಾಡರ್ನ್ ಇತ್ತನಲ್ಲ ಆ ಪಾತ್ರ ನಂಗೆ ಲೀಲನೇ ತೋಜು ಕರೆಕ್ಟ್ ಬಕ್ಕ ಇನ್ನ ಪರಿಸರ ಬಕ್ಕ ಕಲರ್ ಬಕ್ಕ ಕಾಡದ ಸಿಸ್ಟಮ್ ಅತ್ಲ ಕನ ಇದಿನ ಅವು ಒತ್ತುವರಿದ ಉಂಡು ಇತ್ತೆಲ್ಲ ಉಂಡು ಒತ್ತುವರಿ ಮಲ್ಪುಡು ಗೌರ್ಮೆಂಟ್ ಅವು ಇತ್ತಿನಕ್ಲಿ ಲಕ್ಕ ಅವನು ಒಂದು ನಡ್ತಿನ ಘಟನೆ ಇರುತ್ತೆ ಅಂಚಾದ ನಂಗೆ ಬಾರಿ ಕೈತಲ್ಲ ಭಾರಿ ಟಚ್ ಆಂಡು ಮಾತಾಡಿಲ್ಲ ಕ್ಲೈಮ್ಯಾಕ್ಸ್ ಅಂತೂ ಅವು ಸಾಧಾರಣ ಬ್ಯಾಂಗ್ಳೂರು ಅವು ರಿಷಬ್ ಸರ್ ಲಕ್ನಾಗ ಹೆಂಚಿನ ಬೊಬ್ಬೆಗೆ ಥಿಯೇಟರ್ದ ಟಚ್ ಆಯ್ದಿಲ್ಲ ಕರೆಕ್ಟ್ ಯಾಕಂದ್ರೆ ಇಂಚಿನ ಅಲ್ತಕುಲ್ಲ ಪಂಡಿರಿಗೆ ಪಂಡ ತುಳುನಾಡಲ್ಲಿ ಈ ತರದೊಂದು ಆಚರಣೆ ಕೂಡ ಇದೆಯಾ ನಾವು ಈ ಸಲ ಕೋಲ ನೋಡ್ಬೇಕು ಬಂದಿದ್ದ ಜನ ಕಾತಂದುರ್ಲಿರ ನಮ್ಮ ಒಂಜಿ ಮಲ್ಲ ವಿಷಯ ಅದಾದ ಕಾಂತಾರಳು ತುಳುನಾಡದ ನಮ್ಮ ಶಕ್ತಿಲು ದೈವಲು ನಮ್ಮ ಸತ್ಯಲು ಅವು ಹೆಂಚಿನ ಒಂದು ಪ್ರಪಂಚ ಗೊತ್ತಾಂಡು ಬಕ ನಮ್ಮ ಭಾಷೆ ಅದನ್ನು ಚೇಂಜ್ ಮಾಡಿದ್ದೀರಿ ಅವು ಅಮೇರಿಕಡ್ಲು ಅವೇ ಭಾಷೆ ಏರ್ತುಂಡಲ ಭಾಷೆ ಹಿಂದಿ ದಾಖಲೆ ಆರ್ಧನ ತುಳುಟೆ ಪೋನಿ ಆರ್ಧನ ತುಳುಟೆ ಉಂಡು ದೈವ ತುಳುಟೆ ನುಡಿ ತುಳುಟೆ ಉಂಡು ಕರೆಕ್ಟ್ ಅವಾಗ ಏರಾಳವರಿಗೆ ಏನಿರ್ತವು ಓ ಭಾಷೆ ಅವು ಉಂಡು ಅವಾಗ ನಮ್ಮ ಭಾಷೆ ಓಡಿ ಎತ್ತನು ಕರೆಕ್ಟ್ ಈಗ ನಮ್ಮ ರಿಷಬ್ ಸರ್ಗೆ ನಾನು ಅಭಿನಂದನೆ ಅನ್ಕೊಂಡಾಗಿ ಈರ್ ಡೌನ್ ಟು ಅರ್ತ್ ಇಂಕ ಭಾರಿ ಖುಷಿ ಆಯ್ತು ರಿಷಬ್ನ ವರ್ತನೆ ಇತ್ತ ಬೇತೇರ ಆದ್ಮೇಲೆ ಪಾತೆರಲ್ಲ ಮಕ್ಕ ಯಾರು ಫೋನ್ ಮಲ್ತು ಪಾತೇರಿ ಪ್ಯಾನ್ ಇಂಡಿಯಾ ಸ್ಟಾರ್ ಆಗಿದ್ದಾರೆ ಅಂದ ಇಚ್ ಆಲ್ ಇಚ್ ರಿಷಬ್ ಹೆಂಚ್ ಎತ್ತೇರು ಸೇಮ್ ರಿಷಬ್ ಅವು ಮಸ್ತ್ ಇಷ್ಟ ಅಂಡ ಅವು ಯಾಪಲ್ಲ ಒಂದು ಕಲಾವಿದಾಗ ಐನು ಮಾತೆರ್ಲ ಅವೇನು ಕಲ್ಪೋಡು ಯಾನು ಬಂಪಿನ ಯಾಪಲ್ಲ ನಡ್ದ ಐನಿ ಅವು ಯಾಪಲ್ಲ ಬಲ್ಲಿ ಆರು ಅಂಚೇನು ಜರು ಏನೋ ಮಲ್ಪಂದು పోయింది పంపినారు నేను దైవలే మల్పందు పోయింది ఎడ్డ గుణ కళావిధానం నన్నలా కూడా స్ట్రాంగ్ ఆపే
ಈರು ಒಂಜಿ ಫಿಲ್ಮ್ ಮೇಕರ್ ಅದು ಮಾಸ್ಟ್ರೆ ಬಹುಶಃ ಅವ್ರಿ ಸಾಮಾನ್ಯ ವ್ಯಕ್ತಿ ಪೋದು ಪಿಕ್ಚರ್ ಥಿಯೇಟರ್ ತುಯ್ಯಂಡ ಆಯ್ ತೂಪಿನಿ ಕತೆ ಎಂಚೊಂಡು ತೆಲಿಪುವೆನ ಏರ್ ಆಕ್ಟಿಂಗ್ ಎಡ್ಡೆ ಮಂದಿ ಅಂತ ಈರುವರಿ ಡೈರೆಕ್ಟರ್ ಆದ್ ಈರುವರಿ ಬರಹಗಾರಿರದ ಏನು ಈರು ಏತ್ ಪಾಯಿಂಟ್ ಆಫ್ ವ್ಯೂ ಕಾಂತಾರ ತೂನಗ ಆಲೋಚನೆ ಮಂತಾರ ಈ ಶಾರ್ಟ್ಸ್ ಎಂಚದೆ ಇದಿರು ಲೈಟಿಂಗ್ ಎಂಚ ಮಂದಿರು ಡೈರೆಕ್ಷನ್ ಎಂಚ ಮಂದಿರು ಟೆಕ್ನಿಕಲಿ ಪಾಯಿಂಟ್ಸ್ ಎಂಕ್ಲು ಸಿನಿಮಾ ಡೈರೆಕ್ಷನ್ ಮಲ್ತಿನ ಅವರು ಎಂಕ್ಲು ಕುಲ್ದು ಪಾತಿರುವ ಈ ಶಾರ್ಟ್ ಇಂಚದಿತ್ತೀರ ಅವು ಇಂಚದಿತ್ತೀನಿ ಹಿಂಗೆ ಗೊತ್ತಾಗ್ತೀನಿ ಇಂಚದಿತ್ತೀನಿ ಅವು ಗೊತ್ತಾಗ್ನು ಕಾಂಡ ಕಲ್ಪುನಂಚಿನ ಮಸ್ತ್ ವಿಷಯ ಉಂಡು ಮಸ್ತ್ ಉಂಡು ಆ ಕಂಡದ ಬುರ ಕಂಬಲದ ಬುರ ಅದು ಸುಲಭ ಹೆಜ್ಜಿ ಪತ್ತೆರೆ ಅವು ನೀರ್ದ ನಡುಟು ಅವು ಪೂರ ಕ್ಯಾಮರಾನ್ ಪತ್ತೊಂದು ಸಾಧಾರಣದ ಕ್ಯಾಮರಾ ದೆಪ್ಪೆರಲ್ಲ ಅವ ಸಾಧ್ಯ ಇಲ್ಲ ಅಂಡ್ ಎತ್ತು ಚೋಕು ಕನ್ವೆ ಮಲ್ದಿರೋ ಅದು ಬಂಗ ಬೊಕ ನೈಟ್ ಇಡೀ ಕಾಡಿಗೆ ಲೈಟಿಂಗ್ ಮಂತ್ ಶೂಟಿಂಗ್ ಕಾಡಿಗೆ ಅವು ಸೋರ್ಸಸ್ ಬಂದದ್ದು ಪಿರವದ ಅವು ಬಾಕಿದ ಜನಕ್ಕೆ ಎಂಗ್ಲೇ ಗೊತ್ತಾಗ್ನು ಆ ಸೋರ್ಸಸ್ ಪಿರದಲ್ಲ ಲೈಟಿಂಗ್ ಪಾಡ್ರೆ ಆ ಮರತ ಎಡಿಟ್ ಬರ್ಪುನ ಅವ್ಲು ಏತು ಲೈಟ್ ಪಾಡ್ದು ಸತ್ಯಗೆ ಅಂದಿಗೆ 360 ಡಿಗ್ರಿ ಬರ್ದಿತ್ತೀರ ಅಂದಿಗೆ ಅಂಡ ಅಪ್ಪಣ್ಣ ಖರ್ಚು ಏತ ಓಡೆ ಮುಟ್ಟ ಬಂಡ ಸುದೆತ್ತ ಆಯರಿಗೆ ಒಂಜಿ ಬಲ್ಬ್ ಪಾಡ್ದಿರಿಗೆ ಅವು ಅಲ್ತಿರ್ದು ತೋಜುಲೇಕ ಅವು ಪೂರ ಪೇಷನ್ಸ್ ಬೊಕ ಪ್ರೊಡಕ್ಷನ್ ದಕ್ಲೇನು ಮೆಚ್ಚೋಡು ದೊಡ್ಡ ಬಾಡಿನ ದನಿನ ಕ್ಲೀನ್ ಮಕ್ಳಿಗೆ ಥ್ಯಾಂಕ್ಸ್ ಪನೋಡೆ ಅಕ್ಕಳು ಇತ್ತ ರಿಷಬ್ ಸರ್ಗೆ ಥ್ಯಾಂಕ್ಸ್ ಪನೋಡು ಆನಿ ರಿಷಬ್ ಸರ್ ಥ್ಯಾಂಕ್ಸ್ ಪಂಡಲ್ಲ ಇತ್ತೆ ಅಕ್ಕಳು ರಿಷಬ್ ಸರ್ಗೆ ಥ್ಯಾಂಕ್ಸ್ ಪನೋಡು ಇಂಚಿನ ಒಂಜಿ ಮಹಾನ್ ಚಿತ್ರ ಒಂಜಿ ಮೈಲ್ ಸ್ಟೋನ್ ಕನ್ನಡ ಒಂಜಿ ಮೈಲ್ ಸ್ಟೋನ್ ಮತ್ತು ನಮ್ಮ ಹಿರಿಯ ಪರನಟೆ ಡಾಕ್ಟರ್ ರಾಜ್ಕುಮಾರ್ ಸರ್ ವಿಷ್ಣುವರ್ಧನ್ ಸರ್ ಅಂಬರೀಶ್ ಸರ್ ಮಕ್ಕಳು ಪೂರ ದಾಖಲೆ ಮಲ್ದಿರು ವರ್ಷಗಟ್ಟಲೆ ಸಿನಿಮಾ ಕೊಟ್ಟು ನಮ್ಮ ಅಣ್ಣವ್ರನ್ನ ಐತ ನಡುಟ್ಟು ಇತ್ತದ ಜನ್ರೇಷನ್ಗೆ ಒಂಜಿ ಕನ್ನಡಗೆ ಒಂಜಿ ಮೈಲಿಗಲ್ಲು ಯಶ್ನ ಒಂದು KGF ಹೊಡೆದು ಬಕ್ಕ KGF ಇತ್ತ ಮಲ್ಲ ಹಿಟ್ ಅವಲ ನಮ್ಮೊಂದು ಹೆಮ್ಮೆ ಕನ್ನಡಿಗರಿಗೆ ತುಳುವೇರನ ಒಂಜಿ ಕರಾವಳಿ ಸೈಡ್ ಹಿಡಿದು ಈ ನಮ್ಮನೆ ಒಂಜಿ ಬ್ರೇಕ್ ತಿಕ್ಕಿನ ಒಂದು ನೆಕ್ ನಮಕ್ ರಿಷಬ್ ಸರ್ಗೆ ಒಂದು ಸೆಲ್ಯೂಟ್ ಹಾಕೋದು ಖಂಡಿತ ಅವರು ಹೆಮ್ಮೆ ಪ್ರೌಡ್ ಕೋಡೆಲ್ಲ ಬಂಡೆ ಎರಡು ಇದು ಒಂಜಿ ನನ್ನ ಏರೆಲ್ಲ ಪಿರತು ಒಂದಿಲ್ಲ ಕಮಲ್ದಾರ್ ಇರ್ನ ಪ್ರಯತ್ನ ಇರ್ನ ಪ್ರೌಡ್ ಫೀಲ್ ಆಪಂಡೆ ಮಸ್ತ್ ಇಜಿನೆಲ್ಲ ಖುಷಿ ಆಯ್ತು ಮಾಸ್ಟರ್ ದಾದೆ ಗೊತ್ತಂಡೆ ಕಾಂತಾರ ಪಿಕ್ಚರ್ ತೂನಾಗ ಒಂಜಿ ಆತು ಸುದ್ದಿ ಅಂಡ್ ಎಂಚಿನ ಬನ್ನಾಗ ಏತೋ ನಿಜವಾಯಿನ ದೈವ ಆರಾಧಕೀರು ಥಿಯೇಟರ್ಡ್ ಆ ನಮ್ಮ ಸತ್ತಿಲ್ಲೆನ್ನು ತೂನಾಗ ಕೈ ಮುಗ್ಗಿದ ಪಿಕ್ಚರ್ ತೂಯೇರು ಪಂಡ ಆ ಒಂಜಿ ರೋಮಾಂಚನದ ಫೀಲ್ ಅಂಡ್ ದೈವಾರಾಧನೆದ ಬಗ್ಗೆ ಮಾಸ್ಟರ್ ಆರು ಏತ್ ನಿಜವಾದ ನಂಬುರು ಐತ ಬಗ್ಗೆ ಇರ್ನ ಒಂಜಿ ಪಾತೆರ ಪನೊಲ್ಲಿ ತುಳುನಾಡು ದೈವಲೇನು ನಂಬಂದಿನಕ್ಲು ಏರ್ಲೆಜ್ಜಿ ಎನ್ನಲೆ ಕೊಡು ಬೆರಳೆಣಿಕೇಡು ಅವರ ಪಕ್ಕಡೆ ಬರ್ನಕ್ಲು ಪೆರ್ಲೆ ಯಾವು ಬಟ್ ಎಂಕ್ಲು ಪುಟ್ನೆಡ್ದಿಂಚೆಂಕ್ಲು ಇಲ್ಲಲ್ಲ ದೈವ ಅವು ಆರಾಧನೆ ನೇಮ ಯಾನು ಒಂಜಿ ನೇಮ ಪಡ್ಡೆರೆ ಮಾಡೋದ ಸಚಿಪಡು ಒಂಜಿ ನೇಮ ಮಿಸ್ ಮಂತಂದು ಜನ ಇಡೇ ಬತ್ತಿ ಪಕ್ಕಲೇ ಯಾನು ನೇಮಕ್ಕೆ ಬಂದಿತ್ತೆ ಅವಳು ಮೆಕ್ಕಿಬಲೇನ ನೇಮ ತೊಂದಿತ್ತೆ ಎಂಕ್ ದೈವಲು ಬಂಡ ಯಾನು ಎಲ್ಲಿ ದಿಂಚಲ್ಲ ಎನ್ನ ಅಜ್ಜಿ ಎಂಕಲ್ನ ತಾರದ ಕಟ್ಟೆ ಎಂಕಲ್ನ ಕಂಡ ಮೊಲ್ಲ ಇತ್ತಲೊಣ್ಣು ಆ ತಾರದ ಕಟ್ಟೆ ತನ್ನ ಪಡ್ಡೆರ ಮಾಡೋದು ಮುಟ್ಟು ದೋಜುನು ಅವಳು ಎತ್ತರ ಮುಟ್ಟಾದ ಅವಳು ಸಾನ ದೋಜುನು ಎಂಕೆ ನಾನು ಮೀಪಾದು ಅಂಗಿ ಚಡ್ಡಿ ಪಾಡ್ದು ಬುಕ್ ಕೊರ್ದು ಪಡ್ಡೆರ ಮಾಡೋದು ಕೈ ಮುಗಿ ಅವ್ನು ನಾಲ್ಕೈತಾಯಿ ಕೈ ಮುಗಿ ವಾಡಿಕೆ ಎಂಕ್ ಅಂಚಾದ ದೈವಲು ಬಂಡ ಒಂಜಿ ಅಚ್ಚಲವಾಯಿನ ನಂಬಿಕೆ ಎತ್ತನು ಅಜ್ಜ ಬಂಡ ಎಂಕ್ ಅಜ್ಜ ಬಂಡ ಜೀವದ ಗಂಟೆನ್ನ ಬಬ್ಬುನ ಸಾಣದ ಅಲ್ಪನೇ ಕುಲ್ದು ಓದು ಅಂತೀನಿ ನಾನು SLC ಪಾಸ್ ಆತೀನಿ ಸೆಕೆಂಡ್ PUC ಪಾಸ್ ಆತೀನಿ ಕಾಪಿಗಡ್ಡು ಮಿತ್ತದ ಬಬ್ಬುನ ಸಾನ ಅವಳೊಂದು ಮರ ಉಂಡು ಇಂಚ ಐಟ್ ಕುಲ್ ಒಂದು ಓದು ಸೈಲೆಂಟ್ ಆದ ಮುನ್ ಸಾನ ಅಂಚ ದೈವಲು ಎಂಕ್ ಬಲವಾಯಿನ ನಂಬಿಕೆ ದೈವಲ ನಂಬಿಕೆ ಬಕ್ಕ ದೈವಲು ಎಂಕ್ಲೇನು ಕೈ ಬಿಡ್ತಿಲ್ಲ ಅಜ್ಜ ಸತ್ಯ ಅಜ್ಜ ಬಂಡಿನ ಪಿರೋಡು ಉಲ್ಲೇರೊಂದು ಗ್ಯಾರಂಟಿ ಅಜ್ಜನ ಸಿನಿಮಾ ಮಲ್ಪನಾಗ ಸಿನಿಮಾ ಮಲ್ಪನಾಗ ಕೊತ್ತಾರಬಹುದು ನಟದ ಬೈದಿನ ಅಜ್ಜ ಇರೇನು ಪತ್ತೊಂದು ಕಾಸ್ಮಲ್ ಪೇರ ಮಲ್ಪನತ್ತು ಇರ್ನ ಕಾರ್ಣಿಕದಾದೆ ಅವು ಜಗತ್ತು ತೂಡು ಪ್ರತಿ ಇಲ್ಲಲ್ಲ ಇರ್ನ ಕಾರ್ಣಿಕ ತೋಜವ್ರು ಈತೆಲ್ಲ ಜೋಕುಲು ಸಾನು ಅಜ್ಜ ಎಂಕ್ ಮುಂದುಕೊರು ಕೇನು ಎಲ್ಲಿ ಜೋಕುಲು ಲೂಡಗೊಬ್ಬನಾಗ ಮಲ್ಪ ಸ್ವಾಮಿ ಅಜ್ಜರು ಹಾಜಿಪುರಾಡು ಅಂತ ಈ ಇರ್ನ ಕಾರ್ಣಿಕ ಜಗತ್ತು ಗೊತ್ತಾವಡೊಂದು ಮಲ್ಪನು ಆಂಡಲ್ಲ ಇಂಗ್ಲೇ 2-3 ಇನ್ಸಿಡೆಂಟ್ ಶೂಟಿಂಗ್ ಹಬ್ಬ ಅಜ್ಜೆ ತೋಜದ್ದು ಕೊಡ್ತೀನಿ ಇಂಗ್ಲೇ ಒಂಜಿ ಅಜ್ಜನ ಶೂಟಿಂಗ್ ಆದ ಬರ್ಸದ ಅರ್ಜುನ್ಗೂ ಅಜ್ಜೆ ತೋಜಿದು ಕಲ್ಲಡ್ಗುಳ್ದು ತೆಲ್ ಬಚ್ಚಿನ ತಿಂದದು ಲಕ್ ಪನ್ಪಿನ ಸೀನ್ ಅವು ಸೀನ್ ಆದ ಎಂಡ್ ಆಯ್ ಕೂಡಲೇ ಶಾರ್ಟ್ಸ್ ಏಲಿನ ಶಾರ್ಟ್ಸ್ ದೆತ್ತದ ಆಯ್ ಕೂಡಲೇ ಬೊಲ್ಪು ಇಡೀ ಇಂದು ಇತ್ತು ದೊಂಬುಡು ಎಂಕ್ಲಿಗೆ ಒಂಜಿ ಎಂಕಲ್ನ ರಡ್ಡ ಅಸೋಸಿಯೇಟ್ಸ್ ಬೂರ್ದೆ ಆ ನಮ್ಮನೆ ದೊಂಬು ಒಂಜಿ ಮುಗಲಾದ ಒಂಜಿ ಬರ್ಸ ಬೈದನು
ಎಂಕಲ್ನ ಓಲೋಲು ರಟ್ಟದನು ಪೂರ ಇನ್ನ ಒಂದು ಪೂರ ಸೆಟ್ಟಿಂಗ್ಸ್ ಪೂರ ಅಂದು ರಟ್ಟದು ವರ್ಷ ಬತ್ತೀನಿ ಅಜ್ಜೆ ಕುಲ್ದಿನ ಜಾಗೇನು ದೆಕ್ಕೊಂದು ಹೋಯ್ ನಿಂಚ ನೀರು ದೆಕ್ಕೊಂದು ಹೋಯ್ ನಂಬಾರಿ ಇದು ಸತ್ಯ ಶುದ್ಧ ಮಾಡ್ತೀನಿ ಅಜ್ಜ ಕೈ ಮುಗ್ಗಿಯೋಡೆ ಅವನು ಅರ್ಜುನಕ್ಲು ಒಡೆಗೆ ಪಿದಾಯ ಬೈರಿಗೆ ಇಂಚ ದೂರಡೊಂಜಿ ಸಾನು ಎಲ್ಲಿ ಹುಡುಗಿ ಕುಲ್ದು ಇಂಚ ಕುಟ್ಟೊಂದಿಲ್ಲ ಇಂಚ ಕೂಲ್ಡು ಇಂಚ ಎಂಗಳೊಂಜಿ ಬಾಲೆ ಇರೇನು ಏರ್ ಕಂತಿನಿ ಮಗ ಅಂತ ಕೇಂಡ ಐತಿಯಲ್ಲೇ ಬಾಲೆ ಅಜ್ಜ ತೋಚ್ಪಾಯರೆ ಅವ್ರು ತೋಚ್ಪಾಯನೇ ಇಜ್ಜದು ಬಾಲೆ ಎಂಗಳ ಅರ್ಧ ನಿಂತು ಶೂಟಿಂಗ್ ಪೋಂಡು ಕಾರ್ಣಿಕ ತುಲೆ ಅಜ್ಜನ ಹೇಳ್ಬೇಕ ಬಾಲೆದ ಮಮ್ಮಿ ದಾಯ ಮಗ ಅಂಕಲ್ ಆ ನಮ್ನೆ ಬಣ್ಣಗಳ ಇರ್ದಾಯ ಇಂಕ ಅಜ್ಜ ಪನಂತೆರವಲ್ಲ ಈ ಪನೊಚ್ಚಿ ಎಂಗಲ್ ಕಟ್ಟೆ ಮಲ್ದತೆ ನಮಕ್ ತೋಜನ್ನ ಬಾಲೆಗೆ ಬಾಲೆ ಬನ್ಪಿನಿ ಅಜ್ಜ ಏರಜ್ಜ ಮಗ ಕಪ್ಪದ ಅಜ್ಜ ಪಣೊಚ್ಚಿ ಪಣ್ತೇರು ಆಲ್ ಅಂಚೆ ತೂಪಿನ ಇಜ್ಜತ್ತೆ ಅಂಚೆ ತೂ ಅಂದೇನೆ ಬಲಿ ಇಂಚ ತೂಪಿನ ಅವಳು ಏರೈತಿ ಲೆಕ್ಕ ಇಟ್ಲೆ ಗೊತ್ತಾಡ್ಬೇಕು ಅವಳು ಕಟ್ ಮಲ್ತಾ ಬಕ್ಕ ಚೀಟ್ ಮಾಡ್ತೀನಿ ಬೀಚ್ದಲ್ಲಿ ಹೋಗೋದು ಉಳ್ಳೇರು ಮಾತ್ರ ನಮ್ಮ ಕೈ ಮುಗ್ಗಿನ ಖಂಡಿತ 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 ಅಜ್ಜನ ಆಶೀರ್ವಾದ ಉಂಡು ಯಾಪಲ್ಲ ಅಂಚೆನೆ ಒಂಜಿ ಪಿಕ್ಚರ್ದಲ್ಲ ಕೇಂಡ ಮಾಸ್ಟರ್ ಇದು ರಿಲೀಸ್ ದುಂಬುಲ ನಮ್ಮ ಸತೀಶ್ ಬಂದಲನ್ನ ಅಡೇಗ್ಲ ನಿಗುಲ್ಪೋದು ಅಂಚಿದ ಅದನ್ನ ಕೊರ್ದು ಮಾತ ಬತ್ತಿತ್ತಾರಲ್ಲ ಅಂದ ಬುಳ್ಳಿದ ಶ್ರೀಮಂತ ರಾಜಗುಳಿಗ ಬುಳ್ಳಿದ ಗಗ್ಗರ ಈ ದೈವದ ಬಗ್ಗೆ ದೈವ ನಮ್ಮನ್ನು ಎಡ್ಡೆ ಮಂತ್ರ ನನ್ನ ದೈವಗೂ ನಮ್ಮ ಕೊರಡೆ ಕೇಂಡ ಕೊರಡೆ ಕಡೆಕಾದ ಟ್ರೈಲರ್ ತೂತೇರು ಮಸ್ತ್ ಮೋಕೆ ಕೊಡ್ತೀರು ಐಟ್ಲ ಕಾಪಿ ಕಾಡ್ರ ವಾಯ್ಸ್ ಕೇನ್ನ ಪೆಟ್ಟಿಗೆ ಎಂಕ್ಲ ಕೋಡೆ ದುಬೈರ್ದು ರೆಡ್ ಕಾಲ್ ಬರ್ತನ ತಕ್ಷಣ ಯಾನಿದೆ ಕಾಲ್ ಮಂತೆ ಮಾಸ್ಟ್ರೆ ಹೈಲೈಟೆಡ್ ವಾಯ್ಸ್ ಇರ್ನ ಎಂಚ ಫೀಲ್ ಆವೊಂದು ಮಾಸ್ಟರ್ ತುಳು ಡಬ್ಬ ಅದು ಥಿಯೇಟರ್ ರಿಲೀಸ್ ಆವೊಂದು ಪುನಃ ಒಂಜಿ ಪ್ಯಾನ್ ಇಂಡಿಯಾದ ಫಸ್ಟ್ ಪಿಕ್ಚರ್ ಫಿಲ್ಮ್ ಹೆಂಗೆ ಮಸ್ತ್ ಖುಷಿ ಆಡು ಬಟ್ ಎನ್ನ ವಾಯ್ಸ್ ಅವು ಅಚ್ಚುತ್ರ ಒಂಜಿ ಅದ್ಭುತ ಕಲಾವಿದೆ ಅವ್ರಿಗೆ ಕರೆಕ್ಟ್ ಅದು ಸೂಟ್ ಆನಂದು ಇಂಕ ಮಲ್ಪನಾಗ ಹಿಂಗೆ ಅಂದಾಜ ಒಂದಿತ್ತು ಒಂದು ಮೇರೆ ಪಾತಿರ್ಲಕ್ಕನೆ ಒಂದು ಬಟ್ ಆ ಬೇಸ್ ಇತ್ತಂದು ಯಾನಂತ ಬೇಸ್ ಮಂತ್ ಪಾತಿರ್ದೆ ಬೊಕ್ಕ ದಕ್ಕದು ಅವು ಒಂದು ಪಾತಿರ್ನ ಪೂರ ಅವ್ರನ್ನ ಕನ್ನಿಂಗ್ನೆಸ್ಗೆ ತಕ್ಕ ವಾಯ್ಸ್ ಮಾಡ್ಯುಲೇಷನ್ ಮಲ್ತದ್ದು ಪಾತಿರ್ದೆ ಬಟ್ ಹಿಂಗೆ ಅವು ಜನಕ್ಳಿಗೆ ಖುಷಿ ಅವು ತೂನಾಗ ಥಿಯೇಟರ್ದೂ ಖುಷಿ ಅವು ಕೊಡಲ ಸೌಂಡ್ ಅರ್ಜುನ್ ರಿಷಬ್ ವಾಯ್ಸ್ ಕೊಡ್ತಿರು ಪಂಡದ ಸುದ್ದಿ ಹಣ್ಣು ಮಲ್ಲ ರೀತಿ ದಾದ ಮನ್ಪುರ ಏತು ಖುಷಿ ಉಂಟು ದೇವಣ್ಣ ಈ ರೀತಿ ಪಂಡರ್ ಕಾಂತಾರ ಕನ್ನಡ ಎಂಕು ಖುಷಿ ಆಯ್ನ ಪಾತ್ರನೇ ರಿಷಬ್ ನಾವ ತೀರ್ನ ಮಗೇನೆ ಯಾರಿಗೆ ವಾಯ್ಸ್ ಕೊಡ್ತೀನಿ ನೀರಿಗೆ ಏತು ಖುಷಿ ಪರ್ಫೆಕ್ಟ್ ವಾಯ್ಸ್ ಪರ್ಫೆಕ್ಟ್ ಕೊಡ್ತೆ ಅದು ಪೂರ ಬಂಗಾಯ್ತು ನಾವು ಅವು ರಿಷಬ್ ಫಾಸ್ಟ್ ಪಾತ್ರದಲ್ಲಿ ಕಡೆ ಕರೆಕ್ಟ್ ಐನು ಎಡ್ಡೆ ಮಾಡ್ಯುಲೇಷನ್ ಮತ್ತು ಕೊಡ್ತೆ ఒక ದೈವದ ನೋಡಿ ಆಗ ಕೋಡೆಲ್ಲ ಕೋಲ ಹೋಗುತ್ತೆ ದೈವಲ್ ಬಂಡ ಆಗ ಅಂಚಿನ ಭಯಂಕರ ಪ್ರೀತಿ ಬಟ್ ಅಂಚಾದ ಆಗ ಮಸ್ತ್ ಕನೆಕ್ಟ್ ಆಂಡವು ಆ ಪಾತ್ರಗೂ ವಾಯ್ಸ್ ಕೊಟ್ರೆ ದೈವದ ಒಂಜಿ ಪರಮ ಭಕ್ತಿ ಆಯ್ನಿಡ್ದವ್ರ ಕನೆಕ್ಟ್ ಆದ ಲಾಯ್ ಕೊಟ್ಟು ಡಿಸೆಂಬರ್ 2 ಕಾಂತಾರ ತುಳು ರಿಲೀಸ್ ಒಂಜಿ ಎಲ್ಲಿಯ ಡೈಲಾಗ್ದ ಒಟ್ಟಿಗೆ ನಮ್ಮ ತುಳುವೇರಿಗೆ ಒಂಜಿ ಕೊನೆ ಪಾತೆರ ಇರ್ನದಾದ ಅಂದು ಪನೋಡು ಮಾಸ್ಟರ್ ತುಳುವೇರಿಗೆ ಮಾತೆರ್ಲ ತೋಡು ದಯಮಾಡ ನಮ್ಮ ಸಿನಿಮಾ ಅಂದು ತುಳು ಭಾಷೆಗೆ ಡಬ್ ಮಲ್ತೀನಿ ನಂಗೆ ಬಾಡೋದು ತುಳುವೇರಿಗೆ ಬಾಡೋದು ಕನ್ನಡ ನಮ್ಮ ಮಾತೆರ್ಲ ತೂತ ಬಟ್ ನಮ್ಮ ಭಾಷೆ ಅಪ್ಪಿ ಭಾಷೆ ತೂನಾಗ ಅವು ಕುಡಾಲ ಕಾಯ್ತಲ್ಲ ಅವನು ಇದು ಎಂಗ್ಲು ಅಂತಂದು ತುಯ್ಯತೆ ಅವಾಗ ಕುಡಾಲ ಮಸ್ತ್ ಕಾಯ್ತಲ್ಲ ಅವನು ಬಕ್ಕ ಅರ್ಥ ಒಂದಿನ ಅಕ್ಲೆಗ್ಲ ಅರ್ಥ ಅವಳು ಒಂದು ಹಳ್ಳಿದು ಬತ್ತದ ಕುಳ್ನೆಲ್ಲ ಅಕ್ಲೆಗೆ ಅರ್ಥ ಅವಳು ದೈವ ಬಂಡದ ಅದನ್ನು ಗೊತ್ತುಂಡು ಯಾಕಂದ್ರೆ ಪ್ರತಿಯೊರ್ಲ ಅವರ ತುಳು ಒರಿಜಿನ್ ಮಾತೆರ್ಲ ತೂಲೆ ಖಂಡಿತವಾಗ್ಲೂ ನಿಕ್ಲೆಗೆ ಖುಷಿ ಆಗ್ತದೆ ಥ್ಯಾಂಕ್ ಯು ಮಾಸ್ಟರ್ ಥ್ಯಾಂಕ್ ಯು ವೆರಿ ಮಚ್ ಸೂರಜ್ ಇನಿ ಎನ್ನ ಮದುವೆದ ವರ್ಷದ ದಿನ ಮಾತಾಡಲಿಲ್ಲ ಥ್ಯಾಂಕ್ ಯು ಮಾಸ್ಟರ್ ಥ್ಯಾಂಕ್ ಯು